ಪ್ರಾರ್ಥನೆದೊಟ್ಟಿಗೂ ಶುರುವಾಗುಂಡು ಶ್ರೀದೇವಿಯನ್ನ ಪ್ರಾರ್ಥಿಸಾರೆ ಸುಜಿತ್ ಶೆಟ್ಟರು ಬರೋದಿಲ್ಲ. ಸಮಾಶ್ರಯಾಮಿ ಸತತಂ ಪ್ರತ್ನವಚನ ಗೀಯಮಾನ ನಿಜ ಚರಿತ್ರ ವೈಭವ ತುಮುಲಯೇಶ ಶೇಖರಂ ಪ್ರಣವಮಯ ಸ್ವರೂಪಿಣ ಶಿವಸುತಂ ಮೇ ಭವದಮಖಿಲ ಭುವನ ಮಂಗಳಪ್ರದಂ. ಸುಜಿತ್ ಶೆಟ್ಟರಿಗೆ ಧನ್ಯವಾದಗಳು. ಮೊದಲೇ ಇಲ್ಲಗ ಬತ್ತಿನ ಬಿನ್ನಾಗ ಒಂದು ಚೆಂಪು ನೀರು ಕೊಡ್ದು ಲೆಪ್ಪುಗು ಹೂ ಕೊಡ್ದು 5 ನಿಮಿಷ ಮಾತ ಬಿನ್ನೇರಿನ ಗಣ್ಯರಿನ ಆತ್ಮೀಯರಿನ ಮಾತ್ರ ಪ್ರೀತಿ ಪೂರ್ವಕವಾದ ಆದರ ಪೂರ್ವಕವಾದ ಮೋಕೆಡು ಎದುಕೊನೊಂದು ಸ್ವಾಗತದೊಟ್ಟಿಗೂ ಪ್ರಾಸ್ತಾವನೆ ಮಲ್ಪಡುವಲೇರು ಬಂಟರಯ್ಯಾನೆ ನಾಡುವರ ಮಾತೃ ಸಂಘದ ಅಧ್ಯಕ್ಷರು ಅಂಚನೆ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಮ್ಯಾನೇಜಿಂಗ್ ಟ್ರಸ್ಟ್ ಲೈನ್ ಅಂಚಿನ ಶ್ರೀ ಮಾಲಾಡಿ ಅಜಿತ್ ಕುಮಾರ್ ರೈ ಕೊಡಿಯಲ್ಗೊತ್ತು. ಇನಿ ನಮ್ಮೊಟ್ಟಿಗೆ ವೇದಿಕೆಡು ಉದ್ಘಾಟನೆ ಮಲ್ಪರೆ ಅಶೋಕ್ ಕುಮಾರ್ ಚೌಟ ಕಡಿಂಜೊಳ್ಳೇರು ಕುಡ್ಲದೊಂಜಿ ಹಿರಿಯ ಉದ್ಯಮಿ ಅದು ಗಣೇಶೋತ್ಸವ ಶುರುವಾಯಿ ನಿರ್ದಿಂಚಲ ನಮ್ಮೊಟ್ಟಿಗೆ ನಿರಂತರವಾದ ಸಹಕಾರ ಕೊರೊಂದು ಐಟು ಪಾರ್ಟಿಸಿಪೇಟ್ ಮಲ್ತೊಂದು ನಂಗೆ ಪ್ರೋತ್ಸಾಹ ಕೊರೊಂದು ಬೈದಿನಾರು ಕುಟುಂಬ ಸಮೇತವಾದ ನಂಗೆ ಅದಕ್ಕೆಲ್ಲ ಸಹಕಾರ ಇಡೀ ಮೆಗ್ಗಿ ಬಲೆ ಮಾತೇರ್ಲ ಇಲ್ಲದ ಕುಲ್ಲಲ ಉಂಡು. ಅಶೋಕ್ ಕುಮಾರ್ ಚೌಟರೇನು ನಮ್ಮ ಇಡೀ ಗಣೇಶೋತ್ಸವ ಸಮಿತಿ ಬಂಟರಾಯಣೆ ನಾಡೋರ ಮಾತೃ ಸಂಘ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಪರವಾದ ಪ್ರತಿ ಸಂಘಲನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ವೇದಿಕೆಡು ಬೇತೆ ಪೂರ ನಮ್ಮ ಕುಲಿ ನಾಗರಾಜ್ ಶೆಟ್ಟರು ಬೇತೆ ಸಮಿತಿದ ಸಂಚಾಲಕರು ಸಂಘದ ಪದಾಧಿಕಾರಿಗಳು ಇಂಕ್ಲೇನಿ ಎಂಕುಲು ಆಹ್ವಾನ ಮಲ್ತೊಂದ್ರೆಜ್ಜಿ ಅಂಚಾದ ಅಕ್ಲೇಗ್ಲ ಪೂರ ಒಂಜಿ ಕೈ ಮುಗಿಯೊಂದು ಸಭೆಟಿತ್ತಿನ ಮಾತೆರೆಗಳ ಕೈ ಮುಗಿಯೊಂದು ಇನಿ ಮೂಜಿ ದಿನದ ನಮ್ಮ ಈ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲೂರು ನೆರವಾದ ಕೊರ್ನ ಇನ್ನು ಮುಖ್ಯವಾದ ದೇವೇರು 5 ಪಕ್ಕ ನಮ್ಮ ಬಾಲಂಭಟ್ರ ಮನೆತನದ ಗಿರಿಭಟ್ರು ಸತ್ಯಭಟ್ರ ಆಕಲ್ನ ಒಂಜಿ ಇಡೀ ತಂಡ ಒಂಜಿ ಶ್ರದ್ಧಾಪೂರ್ವಕ ಭಕ್ತಿಪೂರ್ವಕವಾದ ಈ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲು ನೆನಪಾದು ಕೊಡ್ತೇವೆ. ನಂಗೆ ಒಂಜಿ ಮನಸ್ಸಿಗೆ ಸಮಾಧಾನ ಆಪಿಲಕ ಒಂಜಿ ಮಲ್ತ ಭಂಗಬತ್ತ ಅಂಡ್ ಅವು ಸಾರ್ಥಕ ಅಣ್ಣುಕೊಂಡು ಬಿಲಕ ಈ ನಾಲ್ಕು ಮಲ್ತು ಕೊಡ್ತೀರಿ ಐಕಾಕ್ಲಿ ನಾನು ಕೃತಜ್ಞತೆಯನ್ನು ತುಂಬ ಸಲ್ಲಿಸವೆ. ಸಂಘದ ಬಗ್ಗೆ ಪಾತೇರ್ನಾಗ 115 ವರ್ಷ ತುಂಬ ಕಟ್ಟದಿನ ಬಿಲ್ಡಿಂಗ್ಗಳು ನಿಕ್ಲಿ ತೋಜವು ಆತ ಪರತ್ತು ಬಿಲ್ಡಿಂಗ್ ಅಂದವು ಪಂಡ ಹಿರಿಯಕುಲು ಕಟ್ಟದಿನ ಸೊತ್ತುಲು ಅಂಚಾದ ನನ್ನ ಆತ ಗಟ್ಟಿಂಡು ನನ್ನ 100 ವರ್ಷ ಅಲ್ಲ ಹೌದು ಆಲಾಪುಜಿ 115 ವರ್ಷ ತುಂಬು ಹಳ್ಳಿ ಇರ್ದು ಬೋರ್ದ ಗಾಡಿ ಇಡು ಬರ್ತದೆ 5 ಪಕ್ಕ ಓಡೋಡು ಕಡತದು ಮೂಜಿ ಜಿಲ್ಲೆದಕ್ಕಳು ಸೇರಿದು ಹಳ್ಳಿದ ಜನಕ್ಕಳು ವಿದ್ಯೆ ದಿಕ್ಕುಜಿ ಕುಡ್ಲಾಡು ಹತ್ತನ್ನು 2-3 ಪೇಂಟೆಡ್ ಮಾತ್ರ ಕಾಲೇಜು ಶಾಲೆಲು ಉಪ್ಪುನು ಹಳ್ಳಿದ ಜನಕ್ಕಳು ವಿದ್ಯೆ ಕಲ್ಪೋಡು ಪಂಪಿನಂದಿಟ್ಟು ನಮ್ಮ ಮೂಜಿ ಜಿಲ್ಲೆಡ್ಲ ಮಂಗಳೂರು ಕಾಸರಗೋಡು ಉಡುಪಿ ಮೂಜಿ ಜಿಲ್ಲೆಡ್ಲ ಹಾಸ್ಟೆಲ್ ಏನು ಮಲ್ತದು ನಮ್ಮ ಜವನೀರು ಆ ಕಾಲದ ಅಕ್ಕಳು ಹೆಚ್ಚಿನ ಮಕ್ಕಳು ಇನ್ನು ಉಪ್ಪಾಯರು ಇಜ್ಜೇರು ಅಕ್ಕಳು ವಿದ್ಯೆ ಕಲ್ತಾರೆ ಅವಕಾಶ ಮಲ್ತು ಕೊರೀರು ಈ ಹಾಸ್ಟೆಲ್ ಇತ್ತಿನ ಮಕ್ಕಳು ಮಂಗಳೂರು ಆವಡು ಪುತ್ತೂರು ಆವಡು ಕಾರ್ಕಳ ಆವಡು ಕುಂದಾಪುರ ಆವಡು ಉಡುಪಿ ಆವಡು ಓಳಿತ್ತಿನ ಹಾಸ್ಟೆಲ್ ಇರಲಿ ಅತನ ನಮ್ಮ ಮಹಿಳಾ ಹಾಸ್ಟೆಲ್ ಉಂಟು ರಾಮಕೃಷ್ಣ ವಿದ್ಯಾರ್ಥಿ ನೆಟ್ಟು ಜಾತಿ ಮತ ಬೇತಜ್ಜಿ ಆ ಜಾತಿದಕ್ಕಲ್ಲ ಇತ್ತದ ಮೂಲ ಕಲ್ತಂತೀರು ನಂಗೆ ಮುಟ್ಟೋದು ಮಾತೆರೆಗಳ ಗೊತ್ತುತ್ತಿನಾರೊಂಜಿ ವಿನಾಯಕ ಸ್ವರಕ್ಕೆ ಎಂಕುಲು ಒಟ್ಟಿಗೆ ಭಾರಿ ಕಾಲ ಒಟ್ಟಿಗೆ ಮೂಲ ಒಡನಾಡಿಲಾದುತ್ತ ಅಂಚಿನೊಂಜಿ ಜಾತ್ಯಾತಿದ ಮನೋಭಾವತ್ತಿನೊಂಜಿ ಸಂಘ ಆ ಸಂಘದ ಹತ್ರ ಒಂದು ಇಂಚಿನ ಹಾಸ್ಟೆಲ್ ಲಾಂಡ್ ಆ ಹಿರಿಯಕಲ್ನ ಅಂದಿರ್ದ ದೂರದೃಷ್ಟಿ ಇರ್ದಾತ ಇಂಚಿನ ಹಾಸ್ಟೆಲ್ ಲಾಂಡ್ ಅಕಲಿರ್ದಾತ್ರ ಭಾರಿ ಸಹಸ್ರಗಟ್ಟಲೆ ಜನಕ್ಕೆ ವಿದ್ಯೆ ಕಲ್ಪರೆ ಅವಕಾಶ ಅದು ಜೀವನ ನೋಡೋಕಲು ಮಲ್ಲ ಜಾಗಲೇಬಹುದು. ನಮ್ಮ ಜಿಲ್ಲೆ ಒಂದು ವಿದ್ಯಾವಂತ ಸುಸಂಸ್ಕೃತ ಜಿಲ್ಲೆ ಅದು ಮಾರ್ಪಾಡಾಪಿನಿಕ್ಕೆ ನಮ್ಮ ಈ ಬಣ್ಸಂಗೊಂಡು ಸ್ಥಾಪನೆ ಮಾಡ್ತಿದ್ದೇನೆ ಹಿರಿಯಕಳು ಮಾಡ್ತಿದ್ದೆ ಕೆಲಸ ಎಂಕುಲು ಏತಿ ಕೆಲಸ ಮಾಡ್ತಿದ್ರೆ ಅವು ಕಮ್ಮಿ ಇಣಿದು ಗಣೇಶೋತ್ಸವ ಬಣ್ಣಗ ಎಂಕುಲು ಪೂರ ಮಲ್ಲ ಮುಂಡಾಸು ಶಾಲು ಕಚ್ಚಬಾರ್ದು ಪೂರ ಎದುರು ಬರುವ ಅನ್ನೊಂದೆತ್ತ ಸಕ್ಸಸ್ಗೆ ನೆತ್ತ ಯಶಸ್ಸು ಕಾರಣ ಏರು ಬಂಡ ನೆತ್ತ ಬೆರಿಟ್ಟು ಬಲ್ಲ ಒಂದು ಬೆನ್ಪಿನ ತಂಡ ಉಂಡು ಅಕುಲು ಎದುರು ತೋಜ್ಜೇರು ಅಕುಲು ಎರೆ ಮೇಲೆತ್ತ ಕಾಯಿಂದ ಬಂದು ಬರುತ್ತೆ ಅಂಚ ಪಿರಾವುಡು ಅಂತ ಒಂದು ರಾತ್ರಿ ಬಗೆಲು
ಒವೇ ಒಂಜಿ ಅಪೇಕ್ಷೆ ಇದ್ದಂದೆ ಒವೇ ಒಂಜಿ ಸ್ಟೇಜ್ ಡುಕುಲ್ನ ಆವಡು ಒವೇ ಒಂಜಿ ಪೊದರ್ಕೆಯನ್ನು ಆವಡು ಒವೇ ಒಂಜಿ ದನ ಫಲಾಪೇಕ್ಷೆ ಇದ್ದಂದೆ ಅವುಗಳು ಬೆಂದಿನೆಟ್ಟು ಒವೇ ಒಂಜಿ ಆತಕ್ಕ ಇದ್ದಂದೆ ಒವೇ ಒಂಜಿ ಬಂಗಜ್ಜಂದೆ ಈ ಗಣೇಶೋತ್ಸವ ಈ ತೋರ್ತು ಬೋರ್ಲೋಡು ನಡತದಿಂದ ಐಕೆ ಕಾರಣೀಕರ್ತ ಆತಿನ ಆ ಕಾರ್ಯಕರ್ತೆಯರು ಸಂಘಟನೆಗೆ ತರವಾಗದ ಕೈ ಮುಗಿದ ಒಂದು ನಮಸ್ಕಾರ ಮಲ್ತೋನೆ ನಾನು ಅಕ್ಳನ್ನ ಒರಿಯೊರಿಯನ್ನು ಪುದರ್ ಬಂಡ ಒರಿಯರ್ ದೋರಿ ಹೆಚ್ಚ ಕೆಲಸ ಮಾಡ್ತೀನಿ ಅಕ್ಳು ಅಂಚಾದ ಅಕ್ಳಿಗೆ ಹೃದಯಾಂತರವಾದ ಕೃತಜ್ಞತೆಯನ್ನು ಬಂದೊಂದು ನನ್ನ 20 ವರ್ಷದ ಈ ಭಜನಾ ಕಾರ್ಯಕ್ರಮ ಶುರು ಆತನು ಬೇತೆ ಬೇತೆ ಊರದ್ದು ಬೆಳ್ತಂಗಡಿದು ಬತ್ತಿನ ಕಾಸುಗೋಡದು ಬತ್ತಿನ ಬೈಂದೂರು ಮುಟ್ಟದ ಈತು ದೂರದ ಊರದಕ್ಕಲ್ಲ ಬರೋಂತಾರೆ ಈ ಸರ್ತಿ ಅಂತ ಭಜನಾ ತಂಡಗಳು ಕಮ್ಮಿಂಡು ದಾಯ ಬಂಡ ನಮ್ಮ ಅವಳು 3 ವರ್ಷ ಹೆಜ್ಜಾಂಡು ನನ್ನ ಉಂಡ ಇಜ್ಜ ಪಂಪಿನ ಗೊತ್ತಿಜ್ಜಂದೆ ಕೆಲವೇರು ಬೇತೆ ಕೊಟ್ಟು ಬೋದು ಸೇರೊಂದಿರು ಅಂಡ್ ಅವು ಋಣಾನು ಬಂದ ಏರಿಯಾಗೆ ಎತ್ತುಂಡ ಅಕುಲೇ ಬರ್ಪಿನಿ ಅಂಚ ಬಂದು ಅಕ್ಲೇಗ್ಲ ಶ್ರೇಯಸ್ಸನ್ನು ಕೋರೊಂದು ಈತು ದೂರೋರ್ದು ನೀಕುಲು ಪೂರ ಬೈದರು ಒಂಜಿ ನಮ್ಮ ಭಾವನಾತ್ಮಕವಾದ ಸಂಬಂಧವನ್ನು ಪೂರ್ವಜನ್ಮದಾದ ನಂಗೆ ಕನೆಕ್ಷನ್ ಉಪ್ಪೋಡು ನಂಗೆ ಪೂರ್ವಜನ್ಮದ ಸಂಬಂಧದಿಂದ ಮಾತ್ರ ಇಂಚಿನ ಕೆಲಸೋಡು ನಮ್ಮ ಒಟ್ಟಾಪ ನಮ್ಮ ನಿಕುಲು ಇನಿ ಪೂರ ಬೈದರು ನಿಕುಲಿನ ತೊಂಬಲೆಗೆ ಎನ್ನ ಶಿರಸ ಪ್ರಣಾಮಲೆಯನ್ನು ಸಲ್ಲಿಸಾದ ನಿಕುಲಿನ ಆಹ್ವಾನ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ನಿಕುಲು ಪೊಲ್ಕ್ ಮಕ್ಬೇಕು ಹೊರಡೊಂದು ಕೊಡೋರಕ್ಕೆ ಇನ್ನೊಂದು ಹೆಚ್ಚು ಪಾತೆರ್ನದಾಲ ವಿಷಯಗಳಿಜ್ಜಿ ಯಾನು ಈತು ಪಾತೆರೊಂದು ಎನ್ನ ರೆಡ್ಡು ಪಾತೆರನ್ನು ಮುಗಿಪಾಯ ದೇವರು ನಂಗೆ ಮಾತೆರೆಗಳ ಎಡ್ಡ ಮಲ್ತುಕರ್ ಬತ್ತಿಂಚಿನ ಮಾತ ಬಿನ್ನೇರಿನ ಗಣ್ಯರಿನ ಆದರಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಮೋಕೆಡು ಎದುಕೊಂಡಂಚಿನ ಶ್ರೀ ಮಾಲಾಡಿ ಅಜಿತ್ ಕುಮಾರ್ ರೈಕ್ಲಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊಡೊಂದು ಇದೆಲ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡು ಎದುಕೊಂಡು ಈ ಕಜ್ಜನ ಶುರುಮಲ್ತೊಂದಲ್ಲ ಬಂದಲೆ ಇನ್ನಿತ ನಮ್ಮ ಲೆಪ್ಪುಗು ಓಕೊರ್ದು ಬೈದಿನಂಚಿನ ಮಲ್ಲ ಬಿನ್ನೆ ಶ್ರೀ ಕಡೆಂಚ ಅಶೋಕ್ ಕುಮಾರ್ ಚೌಟ ಮೇರೆನ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಶಾಲನ್ನು ಪಾರ್ದು ಕಲಶನ್ನು ಕೊರ್ದು ಮೋಕೆಡು ಎದುಕೊಂಡು ಬಂಡದು ನಮ್ಮ ಪ್ರೀತಿಪೂರ್ವಕವಾದ ಶ್ರೀಯುತ ಅಜಿತ್ ಕುಮಾರ್ ಮಾಲಾಡ್ಲೇಡ ಕೇನೊಂದಿಲ್ಲ ಕಡೆಂಚ ಅಶೋಕ್ ಕುಮಾರ್ ಚೌಟೇರು ഒരു ಉದ್ಯಮಿಲ ಅಂದ್ ನಿಠೋಡಿ ಪಾತ್ರ ಬಯಲು ಕುಟುಂಬದ ഒരു ಸದಸ್ಯಲ ಅಂದ್ ಧಾರ್ಮಿಕ ಸಾಂಸ್ಕೃತಿಕ ಸಾಮಾಜಿಕ ഒരു ಮುಂದಾಲುಲ ಅಂದ್ ಅಂಚನೆ ಪ್ರಧಾನವಾದ ಕೃಷಿ ಪ್ರಧಾನವನೆಂಚಿನ ಕಡೆಂಜದ ಹರೇಕಳ ಪಾವೂರು ಹರೇಕಳದ ಕಡೆಂಜ ಪಂಪಿನ ಊರುಡು ಒಂಜಿ ಕೃಷಿ ಪ್ರಧಾನ ಕುಟುಂಬೋಡು ಪುಟ್ಟುದು ಇನಿ ഒരു ಉದ್ಯಮಿಯಾದ ಬುಲೆಪ್ಪಿನೆಂದು ಎರಡಂಕೆ ಮಾಸ್ತ್ ಹೆಮ್ಮೆ ಆವೊಂದುಂಡು ಉತ್ತರ ಭಾರತದ ಕೃಷಿದಾದ ಉಂಡ ಅವೇನು ದಕ್ಷಿಣ ಭಾರತ ನಮ್ಮ ಜಿಲ್ಲೆಡು ಅವೇನು ಅಳವಡಿಸ್ಯಾರೆ ಐತ ಬಗ್ಗೆ ಸುಮಾರು ಸಂಶೋಧನೆಯನ್ನು ಮಲ್ತುಂಡುತ್ತಿನಾರು ಶ್ರೀಯುತ ಅಶೋಕ್ ಕುಮಾರ್ ಚೌಟೇರು ದೀವಾರಾಧನೆ ಕ್ಷೇತ್ರದ ಮೂಲ ಕಟ್ಟಲು ದಾದ ಉಂಡ ಅವೇನು ಒರಿಪಾಡು ಪಂಪಿನ ಪ್ರಯತ್ನ ಮಲ್ಪಿನಾರು ಶ್ರೀಯುತ ಅಶೋಕ್ ಕುಮಾರ್ ಚೌಟೇರು ಅಂಚನೆ ನಮಕ್ ಮಾತ್ರೆಲ್ಲ ಗೊತ್ತಿತ್ತಲೆಗನೆ ಮಲ್ಲ ಕೊಡುಗ ಇದಾನಿ ಇನಿ ನಮ್ಮ ಲೆಪ್ಪುಗು ಓ ಕೊಡ್ದು ಈ ಒಂಜಿ ಕಜ್ಜಗ ಬೈದರು ಕುಡವರ ಅನ್ನ ಶ್ರೀ ಬಂಟರಯಾನೆ ನಾಡವರ ಮಾತೃ ಸಂಘದ ಪರವಾದಿರೇನು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡು ಎದುಕೊಂಡಲ್ಲ ನಾನ ಈರ್ನ ದಿವ್ಯ ಹಸ್ತಡ್ ಈ ಶೋಭಾ ಯಾತ್ರೆಗೆ ಚಾಲನೆಯನ್ನು ಕೊರಲ್ಲರು ಕಲಸದ ಮಿತ್ ನಮಕ್ ಮಾತೆಲ್ಲ ಗೊತ್ತಿಪ್ಪಿಲಿಕನೆ ಕಲ್ಪವೃಕ್ಷ ಪಂಡ ತಾರೆಡು ಪ್ರತಿ ಒಂಜಿ ವಸ್ತುಲ ನಮಕ್ ಉಪಯೋಗ ಆಪಿನಂಚಿನವೆ ಆ ತಾರೆದ ಕೊಂಬು ಪನ ತಾರೆದ ಪೂನು ಅರಲ್ಪಾವನ ಮುಖೇನ ಇನಿತ ಈ ಒಂಜಿ ಶೋಭಾ ಯಾತ್ರೆಗೆ ಶ್ರೀದೇವಿಯರ್ನ ಶೋಭಾ ಯಾತ್ರೆಗೆ ಚಾಲನೆ ಕೊರವಲ್ಲೇರು ಶ್ರೀಯುತ ಅಶೋಕ್ ಕುಮಾರ್ ಚೌಟೇರು ಧಾರ್ಮಿಕ ಲೇಸಿಡ್ ಇನಿ ನಮ್ಮ ಮಾತೇನಲ್ಲ ಪ್ರೀತಿದ ಅನ್ನ ಇರು ದುಂಬು ಪೋಲೆ ಪಿರೌಡು ಎಂಕುಲುಲ್ಲ ಪಂಡಿಲೆಕನೆ ನಮ್ಮ ಪ್ರೀತಿಗೆ ಓ ಕೊಡ್ದು ದುಂಬು ಪೋಂದು ಪುನಂಚಿನ ನಮ್ಮ ಎದುರುಗು ಪೋಂದು ಪುನಂಚಿನ ಒಂಜಿ ಶಕ್ತಿ ಆರ್ನ ನಾಯಕತ್ವಡ್ ಇನಿ ಈತ ಪೊರ್ಲುದ ಒಂಜಿ ಕೆಲಸ ಲೋಕಗು ಸಮಸ್ತ ಸುಖ ಆವೋಡು ಪಂಪಿನ ಒಂಜಿ ದೇವೇರ್ನ ಪೊರ್ಲುದ ಕಜ್ಜ ನಡ್ತೊಂದುಂಡು ಆರು ಇನಿ ಪುಟ್ಟುದಿನ ದಿನ ಆ ಪುಟ್ಟಿನ ಪರ್ಬನ್ ನಮ್ಮ ಮುಖೇನ ನಮ್ಮ ಮಾತೇನಲ್ಲ ಮುಖೇನ ಅವೇನು ಆಚರಣೆ ಮಲ್ಪಿನಂಚಿನ ಒಂಜಿ ಎಲ್ಯ
ಒಂಜಿ ಮಲ್ಲ ಕಜ್ಜನ್ ನಮ್ಮ ಮೂಲು ದಿವಂದ ಅಂಚನೆ ದ್ವಾರ ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಮಾತ ಪದಾಧಿಕಾರಿಗಳು ನಮ್ಮ ಮಾತ ಟ್ರಸ್ಟಿಲು ನಮ್ಮ ಮಾತ ಸಂಚಾಲಕರು ದಯಮಲ್ತದ ಮಲ್ಲ ಗದ್ದಿಗೆ ಬರಡು ಅಂಚನೆ ನಮ್ಮ ಮಾತ ಸ್ವಯಂ ಸೇವಕರು ಈ ಒಂಜಿ ಮುರನೀಡ್ದು ಬೊಕ್ಕ ಬೇಲೆ ಬೆನೊಂದು ಉಪ್ಪಿನಂಚಿನ ಮಾತ ಸ್ವಯಂ ಸೇವಕರು ಬರಡು ನಿಕ್ಲಿಕ್ಕೆ ಮಾತ್ರಗಳಿತ್ತೆ ಒಂಜಿ ಕ್ಯೂರಿಯಾಸಿಟಿ ಉಂಡ ಅವು ಏರೊಂದು ಪಂಡಿಜೆ ಇருந்து ಅಕ್ಲು ಇನಿತ ಈ ಒಂಜಿ ದಿನ ಪುಟ್ಟು ಪರ್ಬನ್ ಸೆಲೆಬ್ರೇಟ್ ಮಾಡ್ತಂದು ಪಿನಾರು ನಮ್ಮ ಪ್ರೀತಿದ ನಮ್ಮ ಹೆಮ್ಮೆದ ಶ್ರೀ ಮಾಲಾಡಿ ಅಜಿತ್ ಕುಮಾರ್ ರೈ ಕೊಡಿಯಾಲ್ ಗೊತ್ತು ಅಂಚನೆದಾರ ಈ ಒಂಜಿ ಲೇಸ್ಡ್ ಅರೆನ ಪುಟ್ಟು ಪರ್ಬನು ನಮ್ಮ ಆಚರಣೆ ಮಲ್ಪಡು ಬಂದಿನ ನಮ್ಮ ಮಾತೇನಲ್ಲ ಆಸೆ ನಮ್ಮ ಮಾತ ಸಂಘಟಕರು ದಯಮಲ್ತದ ಮಲ್ಲ ಚಾವಡಿಗೆ ಬರಡು ಬಂದು ನಿಗಲ್ದ ಭಿನ್ನಾಯಿತ ಮಲ್ತೊಂದುಲ್ಲ ಮಾತ ಪದಾಧಿಕಾರುలు ಸ್ವಯಂ ಸೇವಕರು ಸಂಘಟನೆ ಚಟುವಟಿಕೆ ಉಪ್ಪಿನಂಚಿನ ಮಾತ ನಮ್ಮ ಪದಾಧಿಕಾರಿಗಳು ಸಮನ್ವಯಕಾರರು ಸಂಚಾಲಕರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಮಾತ ಸಮನ್ವಯಕಾರರ್ಲ ಮಲ್ಲ ಗದ್ದಿಗೆ ಬರಡು ನಿಖಿಲ ಮಾತರ್ನಲ್ಲ ಒಗ್ಗೂಡು ವಿಕೆಡ್ ಈ ಒಂಜಿ ಪೊರ್ಲುದ ಕಜ್ಜ ನಡಪರೆ ಬಂದುಲೆ ಕಾರ್ಯಕರ್ತರು ಸ್ವಯಂ ಸೇವಕರು ಅಭಿಮಾನ ಪೂರ್ವಕವಾದ ಅಭಿನಂದನೆಯನ್ನು ಕೊರ್ಪಿನಂಚಿನ ಒಂಜಿ ಪೊರ್ಲುದ ಕಜ್ಜ ದಯಮಲ್ತದ ನಮ್ಮ ಮಾತ ಸಮಾಜಡ್ ಒಂಜಿ ಆಂಜೋ ಅವ್ರ ಅಂಜೆ ಆನ್ ಒರಿ ಸಾಧನೆ ಮಲ್ತೊಂದುಲ್ಲೇರ ఆయన ಪಿರಾಡ್ ಉಪ್ಪಿನಂಚಿನ ಮಲ್ಲ ಶಕ್ತಿ ఆయన ಅರ್ಧಾಂಗಿಗೆ ಅಂಚೆ ನಡೆದವರ ಅನ್ನನ ಪ್ರೀತಿದ ಧರ್ಮಪತ್ನಿ ಆಶಕ ದಯಮಲ್ತದೀರು ಮಲ್ಲ ಕಜ್ಜ ಈ ಮಲ್ಲ ಗದ್ದಿಗೆ ಬರ್ತದ ನಮ್ಮೊಟ್ಟಿಗೂ ಸೇರೋಡು ಪಂದಿಡಕ್ಕೆ ಏನೊಂದಿಲ್ಲ ಆಶಾ ಜ್ಯೋತಿ ರೈಲು ನಮ್ಮ ಟ್ರಸ್ಟಿಲಾರು ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಟ್ರಸ್ಟಿಲ ನೆಂಚಿನ ಆಶಾ ಜ್ಯೋತಿ ರೈ ದಯಮಲ್ತದ ಮಲ್ಲ ಗದ್ದಿಗೆ ಬರಡು ಪಂದಿಡಕ್ಕೆ ಏನೊಂದಿಲ್ಲ ಹಿರಿಯರು ಪೂರೈಸೋಡು ಪಂಪಿನ ಆಶಯದೊಟ್ಟಿಗೂ ಪ್ರಧಾನ ಕಾರ್ಯಂತರು ಶ್ರೀ KM ಶೆಟ್ರ್ ಅಜಿತನ್ನಗ ಒಂಜಿ ಪೊರ್ಲುದ ಮೆಸೇಜ್ ಓದುದು ಪಂಪೆ ಅಂತ ಪನ್ನೊಂದುಲ್ಲೇರು. Dear Sri Ajit Rai Maladi, on this special day, we celebrate not only your birthday but also your remarkable journey as the president of Bantarayana Nadavara Matra Sangha. Over the past 2 decades, your leadership has been instrumental in steering our beloved Bant community towards prosperity in alignment with the visionary aspirations of our founding fathers who laid the foundation of this community more than a century ago. Your unwavering commitment and dedication to our community's growth and well-being have been nothing short of inspiring. Under your guidance, we have witnessed significant strides in various aspects, and the legacy of our community continues to flourish. As we gather here in Onkar Nagar, Bant Hostel to celebrate the 17th Ganeshotsav, also celebrate your birthday by acknowledging the tremendous efforts you have invested in preserving our traditions, fostering unity, and empowering the youth to carry our community's values forward. It's a guiding light that illuminates our path. On this special day, I, on behalf of all the members of the Matra Sangha, express our heartfelt gratitude for your leadership, vision, and tireless efforts. May your birthday be filled with joy, good health, and the warmth of the love and respect you have earned from our community. Here's to many more years to your exceptional leadership and the continued prosperity of the Bant community.
happy birthday, Sri Ajit Kumar Rai Maladi, President of our Matra Sangha, all the members of the Matra Sangha. ಮೂಜಿ ದಿನದ ಪರ್ಯಂತ ನಮ್ಮ ಮಲ್ತದಿನಂಚಿನ ಉತ್ಸವದ ಕಡೆ ದಿನ ನಮ್ಮನ್ನು ಪೂರ ಒಂಜೇ ಕುಬಲಡಿಟ್ ಸೇರು ಲೆಕ್ಕ ಮಲ್ತದ ಈತ ಸಂಭ್ರಮಡ್ ನಮ್ಮ ಒಂಜಿ ದಿನಕ್ಲೇನ ಕಲೆಪಿನಂಚಿನ ಅನುಗ್ರಹ ಮಲ್ತದಿನಂಚಿನ ಈ ಗಣಪತಿ ದೇವರಿಗೆ ಇನ್ನ ಸುರೂತ ನಮನ ಬೊಕ್ಕ ಅರಿಗೆ ಕೃತಜ್ಞತೆಲು ಇನ್ನಿತ ಈ ಕಾರ್ಯಕ್ರಮ ಈ ಬಯ್ಯದ ನಮ್ಮ ಶೋಭಾಯಾತ್ರೆ ಇತ್ತೇನೆ ಮಧ್ಯಾಹ್ನ ಮಹಾಯಾಗ ಆದ ಸಂಪನ್ನ ಆದ ನಮ್ಮ ವಿಸರ್ಜನಾ ಪೂಜೆ ಕರೀದೈತೆ ಶೋಭಾಯಾತ್ರೆಗೆ ಒಂಜಿ ಎಲ್ಲಿಯ ಸೂಚನೆ ಮೂಲು ಬೈದಿನಂಚಿನ ಭಜನಾ ತಂಡಲು ಅಭ್ಯಾಗತೆರ ಬೈದಿನಂಚಿನ ಪೂರ ಭಗವದ್ ಭಕ್ತೇರಿ ಏರಾಣ್ಲ ಚಾ ತಿಂಡಿ ಆತಿಜಿಂದ ಅಂಡ ದಯಮಲ್ತದ ನಿಖಿಲ್ನ ಚಾಲ ಪಲಾರ ಪೂರ ಮಲ್ತದ ಬೊಕ್ಕ ಶೋಭಾಯಾತ್ರೆಗೆ ಸೇರೋನೋಡು ಪಂಡದ ಅಧ್ಯಕ್ಷರನ್ನ ವಿನಂತಿ. ಈ ಶೋಭಾಯಾತ್ರೆನ ನಿಕೊಂಜಿ ಚಾಲನೆ ಕೊರಿಯರೆ ಇನ್ನು ನಮ್ಮ ಒಟ್ಟುಗುಲ್ಲೇರ ನಮ್ಮಾರೆ ಆಯ್ನಂಚಿನ ಶ್ರೀ ಅಶೋಕ್ ಚೌಟೇರು ಕ್ಲಪ್ತ ಸಮಯಕ್ಕೆ ಬರ್ತದ ಮೂಲು ನಮ್ಮೊಟ್ಟಿಗೂ ಸೇರೊಂದೇರೆ ಶುರುವಾದ ಅರಿಗೆ ಧನ್ಯವಾದ ಕೊರೊಂದುಲ್ಲೆ ಬೊಕ್ಕ ಪೂರ ಉಪ್ಪುನಕಲು ನಮ್ಮಕುಲೆ ಅಕಲ್ನ ಪರವಾದ ಯಾನ್ ಇತ್ತೆ ಉಂತದ ನಮ್ಮ ಗಣೇಶೋತ್ಸವದ ಒಂಜಿ ವ್ಯವಸ್ಥೆ ಶುರುವಾತಿನ ಸಾಧಾರಣ ಸೆಪ್ಟೆಂಬರ್ 3 ತಾರೀಕು ವಿಶೇಷವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮೂಲ್ ನಡತು ಬತ್ತಂಡು ಬಂಟ ಕಲಾ ಸಂಭ್ರಮ ನೇನು ಐಕಳ ಹರೀಶ್ ಶೆಟ್ರು ಉದ್ಘಾಟನೆ ಮಲ್ತದ ಬಾರಿ ಒಂಜಿ ಅಭೂತಪೂರ್ವವಾಯಿನಂಚಿನ ಒಂಜಿ ಯಶಸ್ಸು ತೂಯಿನಂಚಿನ ಕಾರ್ಯಕ್ರಮ ಸಾಧಾರಣ ಒಂಜಿ 2,000 ಮುಟ್ಟ ಕಲಾವಿದೆರೆ ಈ ವೇದಿಕೆಡೆ ಬತ್ತದ ಅಕಲ್ನ ಚಾತುರ್ಪುನ್ ತೋಚ್ಪಾದ್ ಪೋತೇರು ನಮ್ಮ ಸಮುದಾಯದ ಜನಕುಲು ಒಂಜಿ ಮನಸ್ಸು ಮಲ್ತಂಡ ಏತು ಪೊರ್ಲುದ ಕಾರ್ಯಕ್ರಮ ಆಪುಣು ಪಂಪಿನಂಚಿನೇನು ತೊಚ್ಪಾದ ಕೊರತಿನಂಚಿನ ನಮ್ಮ ಪೂರ ಕಲಾವಿದರಿಗೆ ಯಾನ್ ಧನ್ಯವಾದ ಪನೊಂದುಲ್ಲೆ. ಈತ ದಿನಟ್ಟು ಬೈದಿನಂಚಿನ ಪೂರ ಗಣ್ಯಾತಿಥಿಲೆಗೆ ಅಭ್ಯಾಗತೆರೆಗೆ ಎಂಕಲ್ನ ಮೂಜಿ ಸಂಸ್ಥೆ ಪಂಡ ಬಂಟರಿ ಆನೆ ನಾಡವರ ಮಾತೃ ಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಅಂಚನೆ ನಮ್ಮ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ನೆತ್ತ ಪರವಾದ ಯಾನ ಹೃದಯಾಂತರಾಳದ ಧನ್ಯವಾದನ ಪನೊಂದುಲ್ಲೆ. ಅಂಚನೆ ನಮಕ್ ಈತ ವ್ಯವಸ್ಥೆ ಆವಡುಂದಾಂಡ ಐಟು ನಾನಾ ರೀತಿಯ ಜನಕಲು ನಮಕ್ ಕೈ ಸೇರುಂಡೇರು ಬಂಟರಿ ಆನೆ ನಾಡವರ ಮಾತೃ ಸಂಘದ ಬೇತೆ ಬೇತೆ ಕೋಡಿದ ನಮ್ಮ ತಾಲೂಕು ಸಮಿತಿಲಾದಿಪ್ಪು ಪೂರ ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಅಂಚನೆ ಕಾಸರಗೋಡು ಮುಲ್ಪದ ಈ ಮೂಜಿ ಜಿಲ್ಲೆದ ಪೂರಾ ಬಂಟರ್ನ ಸಂಘಲು ನಮಕ್ ಕೈ ಜೋಡಾದ ಈ ವ್ಯವಸ್ಥೆನ ಒಂಜಿ ಪೊರ್ಲು ಮಲ್ಪರೆ ಕಾರಣೀಭೂತರಾಗ್ತಾರೆ. ಆ ಪೂರ ಸಂಸ್ಥೆಲೇನ ಅಧ್ಯಕ್ಷರೇ ಪದಾಧಿಕಾರಿಲು ಸದಸ್ಯರಿಗೆ ಎನ್ನ ಹೃದಯಾಂತರಾಳದ ನಮ್ಮನ್ನೆಲ್ಲ ಪನ್ನೊಂದುಲ್ಲೆ ಅಂಚನೆ ಧನ್ಯವಾದಲ್ಲ ಪನ್ನೊಂದುಲ್ಲೆ. ಅವೇ ಲೆಕ್ಕ ನಮ್ಮ ಪ್ರತಿ ಸರ್ತಿ ಒಂಜಿ ಟೀಮ್ ಗಾವಡ್ ಅವು ಸಾಂಸ್ಕೃತಿಕ ಕಲೋತ್ಸವ ಗಾವಡ್ ಅತನ ಕ್ರೀಡೋತ್ಸವ ಗಾವಡ್ ವಾ ರೀತಿದ ಒಂಜಿ ನಮ್ಮ ಮುಲ್ಪಡದ ಲೆಪ್ಪು ಕೊರ್ನಲ ಟೀಮ್ ಪತ್ತೊಂದು ಬತ್ತದ ಈ ಸಂಘಟನೆಲು ನಮಕ್ ಇನಿ ಕೈ ಜೋಡಿ ಆದೇರು. ಈ ಕಾರ್ಯಕ್ರಮ ಯಶಸ್ಸು ಆವಡುಂದಾಂಡ ಅಕಲ್ನ ಸಹಭಾಗಿತ್ವ ನಿಟ್ ಮಸ್ತ್ ಮುಖ್ಯ ಆದುಂಡು ಅಂಚಾದ ನಿಕ್ಲೆಗೆ ಅನಂತಾನಂತ ನಮನೋಲಿಯನ್ನ ಅವು ಮಾತ್ರ ಎಂಗುಲು ಇಂಚನೆ ನಮ್ಮ ದೇವರನ್ನ ಕೆಲಸ ಅವನುಂಡು ಈ 115 ವರ್ಷದ ದುಂಬು ನಮ್ಮ ಹಿರಿಯಾಕುಲು ಮಲ್ತದಿನಂಚಿನ ಈ ಭೂಮಿ ನಮ್ಮ ಹಿರಿಯಾಕುಲು ನಮಗೋಸ್ಕರ ಬುಡ್ದು ಪೋತಿನಂಚಿನ ಈ ಭೂಮಿ ಈತ ಪೊರ್ಲುದ ದೇವರನ ಕಾರ್ಯಕ್ರಮ ಈ ಮಹಾಮಾರಿದ ಒಂಜಿ ವ್ಯವಸ್ಥೆ ದಾಸರ ಒಂದು 3 ವರ್ಷ ಉಂತದು ಪೋದಿತ್ತಂಡು ಈತ ಪಿರ ಶುರು ಮಲ್ಪುನಾಗ ನಮ್ಮ ಸಂಘಟಿತರ ಅವಡು ಪನ್ಪಿನಂಚಿನ ಉದ್ದೇಶಡ್ ಪೂರಾ ಸಂಘಲೆಗೆ ನಮ್ಮ ಒಂಜಿ ಹೊರೆಕಾಣಿಕೆದ ಒಂಜಿ ವಿಚಾರನ್ನು ತೆರಿಪಾಯ ಹೊರೆಕಾಣಿಕೆದ ವಿಚಾರ ತೆರಿಪಾಯನ ಪೆಟ್ಟಿಗೆ ಪೂರ ಸಂಘದ ಕುಲವು ದೂರದ ಬೆಳ್ತಂಗಡಿ ಇಪ್ಪಡು ಬಂಡವಾಳ ಇಪ್ಪಡು
ಪೂರ ಕೋಡಿಡ್ಲ ನಮಕ್ ಹೊರೆ ಕಾಣಿಕೆ ಬತ್ತದ ಮೂಲು ಪೂರ ಸಂಘದಕಲು ನಮಕ್ ಪುತ್ತೂರು ದಾವಾಡು ಪೂರ ಕೋಡಿಡ್ಲ ಹೊರೆ ಕಾಣಿಕೆಯನ್ನು 19 ನಮಕ್ ಕೊಡ್ತೇವೆ ಐಕಿಲ ನಿಕಲು ಈ ಶ್ರದ್ಧಾ ಭಕ್ತಿ ಎಂಚೆ ಈ ದೇವರನ ಒಂಜಿ ಪಾದಗ ಅರ್ಪಣೆ ಮಲ್ತದಿನ ಅಂಚಿನ ಒಂಜಿ ಕಿಂಚಿತ್ ಎಂಚಿನ ಉಂಡು ಅವು ನಿಕ್ಲೆಗೆ ಸಹಸ್ರ ಪಾಲಡು ನಿಕ್ಲೆಗೆ ಪಿರತಿಕಡು ಪನ್ಪಿನ ಅಂಚಿನ ಆಶಯದೊಟ್ಟಿಗೆ ನಿಕ್ಲೆಗ್ಲ ಧನ್ಯವಾದ ಪನ್ನೊಂದುಲ್ಲೆ ಅಂಚನೆ ಈ ವ್ಯವಸ್ಥೆದ ಒಂಜಿ ವಿಷಯಡು ನಮ್ಮ ಈತ್ ಮಲ್ಲ ಕಾರ್ಯಕ್ರಮದ ಮೂಲ ಆವಡುಂದಾಂಡ ನಮ್ಮ ವೈದಿಕರ್ನ ಒಂಜಿ ತಂಡ ಉಂಡು ಅವಲ ನಮಕ್ ಮಸ್ತ್ ಬೆರಿ ಸಹಾಯ ಕೊಡ್ತನ ವೈದಿಕರ ಅಕಲ್ನ ಎಂಚಿನ ಒಂಜಿ ಕಾರ್ಯಕ್ರಮ ಉಂಡು ಅವ್ರು ಕಾಲಗ ಐತೈತ ಮುಹೂರ್ತೋಗು ಅಕಲ್ ಪೊರ್ಲು ಮಲ್ತೊಂದು ದೇವರಿನ ಒಂಜಿ ಕಾರ್ಯಕ್ರಮ ದೇವರಿನ ಪೂಜೆಯಲ್ಲಿ ಬಾರಿ ಪೊರ್ಲು ಮಲ್ತದ್ ಕೊಡ್ತೇವೆ ಇದಕ್ಕೆಲ್ಲ ಈ ಇಡೀ ವೈದಿಕ ತಂಡ ಬಾಲಂ ಭಟ್ರ ಮನೆತನ ತನಕಲು ಅಕಲ್ನ ಒಟ್ಟಿಗೆ ಅಕಲಿಗೆ ಸಹಕಾರ ಕೊಡ್ತೀನಿ ಅಂಚಿನ ಪೂರ ವೈದಿಕರಿಗೆ ನಮ್ಮ ಈ ಸಂಸ್ಥೆಲಿನ ಪರವಾದ ಯಾನ್ ಧನ್ಯವಾದ ಪನ್ನೊಂದುಲ್ಲೆ ಅಂಚನೆ ಇನಿ ನಮ್ಮನೆ ಶಾಲೆಲಾದಿಪ್ಪು ರಾಮಕೃಷ್ಣ ವಿದ್ಯಾಸಂಸ್ಥೆಲು ನಮ್ಮ ಬಂಟರಿಯಾನೆ ನಾಡವರ ಮಾತೃ ಸಂಘದ ಸಿಬ್ಬಂದಿ ವರ್ಗ ಆದಿಪ್ಪು ನಮ್ಮಕ್ಕಲೆ ಆಂಡಲ ಹಕಲು ಈ ಒಂಜಿ 2 ತಿಂಗಳು ಮಿತಿಮೀರಿದ ಕೆಲಸ ಮಲ್ದೇರೆ ಏಪ ನಮ್ಮ ಕೇನ್ನಗಲ ನಮಕ್ ಓಯ್ಕ್ಲೆ ಇಜ್ಜಿ ಪಂತಿನ ಕುಲತ್ ಅವಳ ವಿದ್ಯಾಸಂಸ್ಥೆ ಹಿಡ್ದು ನಮಕ್ NSS ದ ಒಂಜಿ ನಮ್ಮ ಜೋಕುಲು ನಮಕ್ ಮಸ್ತ್ ಬೆರಿತಾಂಗ್ ಕೊಡ್ತೇರೆ ಅಕ್ಲಿಗ್ ಯಾನ್ ನಮಸ್ಕಾರ ಪನ್ನೊಂದುಲ್ಲೆ ಅಕ್ಲಿಗ್ ಪಿರೋರ ಧನ್ಯವಾದ ಪನ್ನೊಂದುಲ್ಲೆ ಅಂಚನೆ ನಮಕ್ ಇನಿ ಈ ವ್ಯವಸ್ಥೆ ಅವು ವನಸಾವಡು ಬಲಸೆರೆಗೆ ದಾದ ಇಂಚ ಮಲ್ಪುನು ನಮ್ಮ ದಿನೇ ವರ್ಷ ನಮಕ್ ಜನಕುಲು ಮೂಲ್ ಬತ್ತದ ಅನ್ನಪ್ರಸಾದ ಸ್ವೀಕಾರ ಮಲ್ತು ಪೋಂದುಲ್ಲೇರೆ ಎಂಚ ಬಲಸುನ ವ್ಯವಸ್ಥೆ ಮಲ್ಪುನು ಪಂಡದ ಒಂಜಿ ಎಲ್ಲೆಪ್ಪುಗು ನಮ್ಮ ಪೂರ ಬಂಟೆರ್ನ ಸಂಘಲ ಬಜ್ಪೆದ ಆದಿಪ್ಪು ಸುರತ್ಕಲ್ದ ಆದಿಪ್ಪು ಯಾನ್ ಒಂಜೊಂಜಿ ಪುದರ್ ಪಣೇರ ಪೋಂಡ ಅವು ಎನ್ನ ತಪ್ಪಾಪುನು ಆಂಡಲ ಪೂರಾ ಬಂಟೆರ್ನ ಸಂಘದಕಲು ನಮಕ್ ಅಕ್ಲಿಗೆ ಸ್ತೀರ್ನಾರ್ಥ ನಮಕ್ ಸಹಕಾರ ಕೊರ್ದು ಒಂಜಿ ಮಾತೃ ಸಂಘ ಪನ್ಪಿನಂಚಿನ ಒಂಜಿ ಪುದರ್ಗ್ ನಿಕುಲು ಇನಿ ಒಂಜಿ ಬಾರಿ ಬೆಳಗಾದ ಕೊಡ್ತಾರೆ ನಿಕ್ಲಿಗೆ ಎಂಕಲ್ನ ಅನಂತ ಧನ್ಯವಾದಗಳು ಮಸ್ತ್ ಖುಷಿ ಆಪಿನ ವಿಷಯ ಅಪ್ಪೆಲೆತ್ತಲು ಪಂಡ ಜೋಕುಲ್ ಬಲ್ತೊಂಬೈದಿನಂಚಿನ ಒಂಜಿ ರೀತಿ ಈ ಸರ್ತಿ ಐನ ಏತ್ ಕೊಂಡಾಂಡಲ ನಮಕ್ ಕಮ್ಮಿ ಆಪುಂಡು ಅಂಚಾದ ಪಿರವರ ಯಾನ ಪ್ರತಿ ಒಂಜಿ ಬಂಡ್ ಸಂಘ ನಮ್ಮ ಮಂಗಳೂರದ ಸುತ್ತಮುತ್ತದ ವ್ಯಾಪ್ತಿಡಿಪ್ಪು ಅತ್ತದ ದೂರದ ತಾಲೂಕ್ಲೆಡ್ದಿಪ್ಪು ಬೈದಿನಂಚಿನ ಪ್ರತಿ ಒಂಜಿ ಬಂಟೆರ್ನ ಸಂಘಲೆಗ್ ಐತ ಸದಸ್ಯರಿಗೆ ಯಾನ ಅನಂತ ಧನ್ಯವಾದಲೆನ್ ಪನ್ನೊಂದುಲ್ಲೆ ಇನಿ ವೇದಿಕೆದ ವ್ಯವಸ್ಥೆ ಆದಿಪ್ಪು ಆತಂಡ ದೇವೇರ್ನಲ್ಪದ ವ್ಯವಸ್ಥೆ ಆದಿಪ್ಪು ವನಸ್ದಲ್ಪದ ವ್ಯವಸ್ಥೆ ಆದಿಪ್ಪು ನೆಟ್ ಮಸ್ತ್ ಜನ ಕಾರ್ಯಕರ್ತರು ಅಹರ್ನಿಶಿ ಬೆಂತೇರು ನಮ್ಮ ಪೂರ ಮೂಲ ಪ್ರಾಯಶಃ ವೇದಿಕೆಡು ತೋಜು ನಕುಲು ನಮ್ಮ ಖಾಲಿ ಕುಲ್ಲದ ನಮ್ಮ ಮೋನೆ ಮಾತ್ರ ತೋಜುನೊಂದಾಪನ್ ಕೆಲವು ಸತಿ ಮಾತ್ರ ಅಲ್ಪ ಉಲಾಯ್ಡ್ ದಾಲ ಒಂಜಿ ತೆರೆ ಮರೆ ಕಾಯ್ದ ಲೆಕ್ಕ ಉಲಾಯ್ಡ್ ಕುದೊಂದು ಪ್ರಸಾದ ಕಟ್ಟು ನಾವು ಆದಿಪ್ಪು ಅತನ ಮೂಲು ನಮ್ಮ ವೇದಿಕೆದ ಪಿರಾವ್ ಬದಿಟ್ಟು ಬ್ಯಾಕ್ ಸ್ಟೇಜ್ ಆದಿಪ್ಪು ಅತನ ಐಡ್ದಲ ಪಿರಾವ್ ನಮ್ಮ ಶಾಲೆಲಿನ ರೂಮ್ಸ್ ನಮ್ಮ ಕಲಾವಿದರಿಗೆ ಕೊಡ್ತಿನಂಚಿನ ವ್ಯವಸ್ಥೆಲ ಆದಿಪ್ಪು ಐನು ಪುರ ತೂನು ನಂಚಿನ ಟೀಮ್ಸ್ ಆದಿಪ್ಪು ಏರ್ಲ ಮೂಲ ಎದುರು ತೋಜಿದಿಜೇರು ಅಕಲ್ ಇಜ್ಜಿಂದ ಈ ಕಾರ್ಯಕ್ರಮ ಆಯ್ರೆ ಸಾಧ್ಯನೇ ಇಜ್ಜಿ ಅಂಚಾದ ನಮ್ಮ ಕುಲೆ ನಮ್ಮ ಈ ಸಂಸಾರದ ಈ ಮಲ್ಲ ಸಂಸಾರದ ಸದಸ್ಯರೇ ಅಣ್ಣ ನಿಕ್ಲೆಗೆ ಇಂಕಲ್ ಥ್ಯಾಂಕ್ಸ್ ಪಂಡಿಜಿಂಡ ಅವು ಬಾರಿ ಮಲ್ಲ ತಪ್ಪಾಪಣು ಅಂಚಾದ ನಮ್ಮ ಇಡೀ ವಾಲಂಟಿಯರ್ ಟೀಮ್ಗೆ ಮನಸ್ದ ಉಲಾಯ್ದು ಪಿರೋರ ಯಾನ್ ಥ್ಯಾಂಕ್ಸ್ ಪಂದೆ ನಮಸ್ಕಾರ ಅಂಚನೆ ನಮಕಿನಿ ಬೈದಿನಂಚಿನ ಭಜನಾ ತಂಡಲುಪ್ಪು ನಮಕ್ ನಿಕ್ಲೇನ್ ಪ್ರತ್ಯೇಕ ನಿಕ್ಲೇನೆ ಎಂಕಲಿಗೆ ಬತ್ತದ ಲೆಪ್ಪೆರಾತೀಜಿ ಆಂಡಲ ಬಂಟರಿಯಾನೆ ನಾಡವರ ಮಾತೃ ಸಂಘದ ಒಂಜಿ ಓಂಕಾರ ನಗರದ ಗಣಪತಿ ಲಕ್ವೇರಿ ಪಂದು ಪನ್ನಗ ನಿಖಲು ಒಂಜೊಂಜಿ ಕರೆಕ್ಕೆ ಲೆಪ್ಪುಗು ಓಕೊಂದು ಬೈದರ್ ನಿಕ್ಲಿಗೆ ಪೂರ ಎನ್ನ ಅನಂತ ಧನ್ಯವಾದಲು ಅಂಚನೆ ಇನಿ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇಪ್ಪು ಎಂಕಲು ಮುಲ್ಪ ಮಸ್ತ್ ಬ್ಯಾರಿಕೇಡ್ಸ್ ಬೋರ್ಡ್ ಇತ್ತಂಡ ಒಂಜಿ ಇಲ್ಲೇ ಕಾಗಜಿ ಬರೆಯ ನಮ್ಮ ACP ಗೀತಾ ಕುಲಕರ್ಣಿಯರಿಗೆ ನಂಬರ್ 5 ನಿಮಿಷದ ಉಲಾಯಿ ಯಾರೇನ ಸಿಬ್ಬಂದಿ ಲಿಂಕ್ ಫೋನ್ ಮಲ್ತದ ಕದ್ರಿ ತಾನ್ ಹಿಡ್ದು ನಿಕ್ಲಿಗೆ ಏತ್ ಬ್ಯಾರಿಕೇಡ್ಸ್ ಬೋರ್ಡು ಏಪ ಬೋರ್ಡು ದಾದ ಬೋರ್ಡು ಪಂಪಿನಂಚಿನ ವಿಚಾರನ ಆರೆ ಇಂಕ್ಲಿಗೆ ಪಂಡೇರು ಅಂಚನೆ ಮೂಲ ಪೂರ ವ್ಯವಸ್ಥೆಯನ್ನು ತೂಪಿನಂಚಿನ ಪೂರ ಆರಕ್ಷಕ
ವರ್ಗದಕ್ಲೆಗೆ ಮುಲು ಮುರಾಣಿಡ್ದಿಂಚಿ ಮಸ್ತ್ ಜನ ಉಲ್ಲೇರು ರೋಡ್ದಲ್ಪ ದಿಪ್ಪು ಆತನ ಪ್ರತಿ ಒಂಜಿ ಶಿಸ್ತುಬದ್ಧವಾದ ಕುಲು ತೂವೊಂದುಲ್ಲೇರು ಅಕ್ಲೆಗೆಲ್ಲ ನಮ್ಮ ಅನಂತ ಧನ್ಯವಾದಗಳು. ಅವು ಮಾತ್ರ ಅತ್ ಎಂಕೆಲೆನ ಈತ ವ್ಯವಸ್ಥೆ ಒಂದು ಧನ್ಯವಾದ ಒಂಚೂರು ಉದ್ದ ಹಾಕೊಂಡು ಕಡೆತ ದಿನಾತೆ ಅಂಚಾದ ಒಂಚೂರು ಏನೋ ಒಟ್ಟಿಗೆ ಒಂದು 5 ನಿಮಿಷ ತಾಳೋನ್ಲೆ ನಾನು ನಮ್ಮ ಒಟ್ಟಿಗೂ ಕಾರ್ಮಿಕರು ಉಲ್ಲೇರು ನಮಕ್ ಅಕುಲು ಬೆನಿಯರೆ ಬರ್ಪಿನ ಅಕುಲು ಆಂಡಲ ಅಕುಲು ಮೂಲ ಬೆನಿಯರೆ ಬರ್ಪಿನಿ ಪನ್ಪಿನಂಚಿನ ಯೋಚನೆ ಬರ್ಪಿನಿ ಅತ್ತು ಮೂಲ ಇಂಕುಲು ಗಣಪತಿನ ಸೇವೆ ಮಲ್ಪೆರೆ ಬರ್ಪಿನಿ ಪನ್ಪಿನಂಚಿನ ಅಂದಿಟ್ಟು ಅಕುಲು ಪ್ರತಿಯೊರಿಲ್ಲ ಅಕಲಿನ 24 ಗಂಟೆನ 48 ಗಂಟೆ ಮತ್ತದು ಮುಳುದು ಬೆನ್ಪಿನಕುಲು ಉಲ್ಲೇರು ಏತಾ ಸತ್ಯಕ್ಲಿಗೆ ನಿದ್ರೆ ಇಜ್ಜಿ ಒಂಜಿ ಕಾರ್ಯಕ್ರಮ ಮುಗಿದು ಮನದಾನಿ ಕಾಂಡೆಗೆ ಆವಡ ಅನ್ನಗ 4 ಗಂಟೆಗೆ ಪಿರ ತಯಾರಾವಡು ಏತು ದಿನದ ದಿಂಚಿ ನಿರ್ಮಲಡಕುಲು ನಿದ್ರೆ ಮಲ್ತಿಪ್ಪಾಯ್ರು ಅಂಚಾದ ಅಕಲಿಗೆ ಎಂಚೆ ಎಂಕುಲು ಧನ್ಯವಾದ ಪಂಪಿನಿಂದ ಗೊತ್ತಾಪೂಜಿ ಅಣ್ಣ ನಿಕ್ಲಿಗೆ ಪೂರ ಎಂಕಲ್ನ ಮನಸ್ಸಿದ ಉಲಾಯ್ದ ಒಂಜಿ ಧನ್ಯವಾದನ್ ಪನೊಂದುಲ್ಲೆ ಓಲಿ ತರಂಡಲಕ್ಕೆ ಏನೊನ್ಲೆ ಏಪಲ ನಿಕ್ಲೆಗೆ ಎಂಕುಲು ಚಿರಋಣಿ ಆದುಲ್ಲ ಒವೇ ಈ ಮಲ್ಲ ವ್ಯವಸ್ಥೆಡ್ ಕಿಂಚಿತ್ ಪೊರ್ಲೊಂದು ಎದುರು ಆಪುಂಡು ಅತನ ಕಿಂಚಿತ್ ಅಂಚಿ ಪನ್ಪಿನಂಚಿನ ಆಪುಂಡು ಅಂಚಾದ ಒಂದು ಪೂರ ದೇವರನ್ನ ಪುದರ್ಡ್ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆ ದೈಟ್ ತಪ್ಪು ಒಪ್ಪುಲ ಆಪುಂಡು ಐನು ಯಾನ ಆವಡತನ ಕುಡೋರಿ ಆವಡ ಕ್ಷಮೆ ಮಲ್ಪರ ಆವಡತನ ದೂರ್ಯರ ಆವಡ ದಾಲೆ ಇಜ್ಜಿ ಆಯವರಿ ತೂಪಿನ ಉಲ್ಲೆ ನಮ್ಮ ಮನಸ್ಸಾಕ್ಷಿಗೆ ಪೊರ್ಲಾದ ಕೆಲಸ ಮಲ್ತಂಡ ಐಕೆ ಖಂಡಿತವಾದ ಪ್ರತಿಫಲ ಉಪ್ಪುಂಡು ಪನ್ಪಿನಂಚಿನ ಎನ್ನ ನಂಬಲಿಗೆ ಅಂಚಾದ ಇಲ್ಲಿ ಪೂರ ಜನಲ ಅಕಲಕಲಿನ ಮನಸ್ಸಿಗೆ ಶಕ್ತಿ ಮೀರ್ದು ಶ್ರದ್ಧೆಡು ಭಕ್ತಿಡು ಕೆಲಸ ಮಲ್ತದಾರೆ ಪನ್ಪಿನಂಚಿನ ನಮಕ್ ಸರಿ ಗೊತ್ತುಂಡು ಆ ಒವೇ ಶ್ರದ್ಧೆಗೆ ಆವಡ ಭಕ್ತಿಗೆ ಆವಡ ಐಕ್ ಕಾಣಿಕೆ ಕೊರ್ಪಿನಾಯ ಐಕ್ ವರದಾನ ಕೊರ್ಪಿನಾಯ ಅವಳ ಕುಲ್ಲೊಂದೆ ಅಂಚಾದ ಎಪ್ರಿಸಿಯೇಷನ್ ತಿಕ್ಕುಂಡ ಎಂಕಿ ಏರ್ಲ ಪುಗರಿಯರ ಎನ್ನ ಏರ್ ತೂಯರ ಪನ್ಪಿನಂಚಿನತ್ ಎಲ್ಲೆಲ್ಲ ನಮ್ಮಡ್ದು ಸಾಧ್ಯ ಆಪಿನಂಚಿನ ಅಳಿಲ ಸೇವೆ ನಮ್ಮ ಪೂರ ಮಲ್ತದ ಆ ಅಳಿಲ ಸೇವೆನ ದೇವರು ಸಹಸ್ರ ಭಾಗ ಪಂಡದ ಏನೊಂದು ಐಕೆ ಅರ ಆಶೀರ್ವಾದ ಕೊರ್ಪಿನಂಚಿನ ಮಹಾಭಾರ ಆ ಕೀರ್ತಿ ಅರಿಗೆ ಉಪ್ಪಾಡು ಪಂಡದ ಪನ್ನೊಂದು ಎಂಕ್ ಈ ಅವಕಾಶ ಕೊಡ್ತೀನೇಕ್ ಬೊಕ ಎನ್ನಪ್ಪ ಯಾ ಪಾತೆರ ನೀತು ಪೊರ್ತು ಕೇನ್ನೇಕ್ ನಿಕ್ಲಿಗೆ ಪೂರ ನಮಸ್ಕಾರ ಮಂತೊಂದು ಒಟ್ಟಿಗೂ ಪೂರ ಈ ವ್ಯವಸ್ಥೆಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರು ಪೂರ ಸಹಾಯ ಮಲ್ದೇರ ಅವಲ ನಮ್ಮ ಈ ಮಲ್ಪುನಂಚಿನ ಕಾರ್ಯಕ್ರಮನ ಇನಿ ಜನಕ್ಲೇನ ಮುಟ್ಟ ಎತ್ತಾವನಂಚಿನ ಕಾರ್ಯಕ್ರಮ ಒಂದು ವ್ಯವಸ್ಥೆ ಮಲ್ತದಿನಂಚಿನ ಮಾಧ್ಯಮ ಬಂಧುಲಿಗೆ ನಿಕ್ಲಿಗೆ ಪೂರ ಎಂಕಲ್ನ ಅನಂತ ಧನ್ಯವಾದ ಪನೊಂದು ಬಂಟರಿ ಆನೆ ನಾಡವರ ಮಾತೃಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಅಂಚನೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಪೂರಾ ಪದಾಧಿಕಾರಿಯಲ್ಲಿನ ಪರವಾದ ಯಾನಿ ನಿಮ್ಮುಂತೊಂದು ನಿಕ್ಲಿಗೆ ಪೂರ ಮನಸ್ಸು ಜಿಂಜಿನ ಹೃದಯದ ಉಲಾಯ್ದ ಒಂಜಿ ಧನ್ಯವಾದಲೇನ್ ಪನ್ನೊಂದು ಎನ್ನ ರೆಡ್ ಪಾತೆರನ್ ಮುಗಿಪೆ ನಮಸ್ಕಾರ ಒಂಚೂರು ತಡಾಂಡ್ ಕುಡುಂಜಿ ವಿಚಾರದಾದ ಪನ್ನಗ ಇನಿತ ಶೋಭಾಯಾತ್ರೆ ಭಾಗವಹಿಸಿದ ಎಲ್ಲೆ ಕಾಂಡೆ ಕೂಡ ಅಕುಲು ಶಾಲೆಗೆ ಪೋಯರು ಇತ್ತಿನದಾತ್ರ ಆ ಸಮಯದ ಪ್ರತಿ ಒಂಜಿ ಕ್ಷಣನ್ನ ನಮ್ಮ ಯೋಚನೆ ಮಲ್ತದ ನಮ್ಮ ಶೋಭಾಯಾತ್ರೆ ಎಡ್ಡೆ ರೀತಿಯ ಸಾಗದ ಆ ಬೈದಿನಂಚಿನ ಮಾತ ಭಜನಾ ತಂಡದ ದಕ್ಕಲಿಗಿಲ್ಲ ಬೇಗ ಇಲ್ಲಗ ಪೋಪುನಂಚಿನ ವ್ಯವಸ್ಥೆಯನ್ನ ಮಲ್ಪೋಡಂಚಿನ ನಮ್ಮ ಕರ್ತವ್ಯ ಸುರುಕಾದ ಇನಿ ಬೈದಿನಂಚಿನ ಸುಮಾರು 5 ಮಿತ್ ಬೇತೆ ಊರುಡ್ದು ನಂಗೆ ಭಜನಾ ತಂಡಲು ಬೈದ ಅಂಡ ಒವೇ ಭಜನಾ ತಂಡಗಳ ನಮ್ಮ ಗಣೇಶೋತ್ಸವದ ಕಾಕಾಜಿನ ಕಡಪುರದು ಕೊಡ್ತುಜಿ ಕೇವಲ ಫೋನ್ ಮುಖಾಂತರ ಸಂಪರ್ಕ ಮಲ್ಪನಾಗ ಅಕಲ್ ಒಪ್ಪಿದ ಈ ಗಣೇಶೋತ್ಸವದ ಒಂಚಿ ಎಡ್ಡೆ ಕಾರ್ಯಕ್ರಮಡು ಎಂಕಲ್ನ ತಂಡಲ ಭಾಗವಹಿಸೋಡು ಪನ್ಪುನಂಚಿನ ಒಂಚಿ ಅಕಲ್ನ ಎಡ್ಡೆ ಮನಸ್ಸಿಡು ಇನಿ ಬತ್ತದ ನಮ್ಮೊಟ್ಟಿಗೆ ಅಕಲು ಸೇರೊಂದೇರು ಎಂಕಲ್ನ ಈ ಒಂಚಿ ಕಾರ್ಯಕ್ರಮಕ್ಕೂ ಬೈಯನಂಚಿನ ಮಾತ ಭಜನಾ ತಂಡದ ಅಕಲನ್ನ ಈ ಸಂದರ್ಭಡು ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಬಂಟರೆಯನ್ನ ನಾಡವರ ಮಾತೃ ಸಂಘದ ಪರವಾಗಿ ಆತ್ಮೀಯವಾದ ಸ್ವಾಗತವನ್ನು ಮಲ್ತೊಂದು ಬಯದಿದೆ ಬತ್ತಿನಂಚಿನ ಮಾತ ಭಜನ ತಂಡ ಈ ಸಭಾಂಗಣಡು ಆಸೀನರಾವಡು ನಿಖಿಲಿಗೆ ವೇದಿಕೆಗೆ ಎತ್ತಿನಾಗ ನಿಖಲ್ನ ಪ್ರಮುಖರು ಬತ್ತದ ಎಂಕಲಿಡಿದ ಒಂಜಿ ತಾಳ ಬೊಕ್ಕ ಒಂಜಿ ಓಂಕಾರ ಧ್ವಜನು ಸಮರ್ಪಣೆ ಮಲ್ಪನಂಚಿನ ಕಾರ್ಯಕ್ರಮದ ನಿಖಲು ಭಾಗವಹಿಸೋಡು ಬಂದಕ್ಕೇನೊಂದು ಇನಿ ಬೈದಿನಂಚಿನ ಸುಮಾರು 50 ತಂಡ ಇತ್ತೊಟ್ಟೆ ನಂಗೆ ನೋಂದಾವಣೆ ಮಾಡ್ತದೆ ನಮ್ಮೊಟ್ಟಿಗೂ ಉಂಡು ಆ ಮಾತ ತಂಡದ ಅಕಲ್ಲ ಉಪಹಾರ ಸೇವನೆ ಮಾಡ್ತದೆ ಆಯ್ನಾದ್ ಬೇಗ ಉಪಹಾರ ಸೇವನೆ ಮಾಡ್ತದೆ ಈ ಶೋಭಾಯಾತ್ರೆ ಕಾರ್ಯಕ್ರಮದ ಭಾಗವಹಿಸೋದು ಒಂದು ಬನೊಂದು ಸಂತೋಷ್ ಶೆಟ್ಟಿ ಶೆಡ್ಡೆ
ಈ ಒಂಜಿ ಭಜನಾ ತಂಡದ ಉಸ್ತುವಾರಿ ತೊನ್ಯಾರು ದೈದಿದ ಆರು ವೇದಿಕೆಗೆ ಬರಡು ಅಂಚನೆ ಸುರುಕಾದ ಒಂಜಿ ಓಂಕಾರ ಧ್ವಜ ಬೊಕ್ಕ ಒಂಜಿ ತಾಳನ ಪಡೆಯುವುದು ಬಂದು ವಿನಂತಿ ಮಲ್ತಂದಿಲ್ಲ ಪುದರಲೆತ್ತಿನಂಚಿನ ಪ್ರತಿ ಒಂಜಿ ತಂಡದ ಪ್ರಮುಖರ್ಲ ಅತಿ ವೇಗವಾದ ವೇದಿಕೆಗೆ ಬರ್ತದೆ ಆಯ್ನದು ಬೇಗ ನಿಖಲ ತಾಳ ಬೊಕ್ಕ ಓಂಕಾರ ಧ್ವಜನ ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತಂದಿಲ್ಲ ಬ್ರಹ್ಮಶ್ರೀ ಗುರುದೇವ ಭಜನಾ ಮಂಡಳಿ ಬೋಳ್ಯಾರು ದಯದಿದ ಅತಿ ಬೇಗ ಬರ್ತದೆ ಈ ಒಂಜಿ ಧ್ವಜವನ್ನು ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ಶ್ರೀದೇವಿ ಭಜನಾ ಮಂದಿರ ಕೆಂಜಾರು ಕರಂಬಾರು ಶ್ರೀದೇವಿ ಭಜನಾ ಮಂದಿರ ಕೆಂಜಾರು ಕರಂಬಾರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಭಜನಾ ಮಂದಿರ ಕಲ್ಲೋಡಿ ಪಂಚಿಕಲ್ಲು ಸ್ಫೂರ್ತಿ ಮಹಿಳಾ ಭಜನಾ ಮಂಡಳಿ ಪದವಿನಂಗಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮೇರಿಲ್ ತಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಮೇರಿಲ್ ತಂಡ 2 ರೆಡ್ ತಂಡದ ಭಾಗವಹಿಸಿದ್ರೆ ಆ ರೆಡ್ ತಂಡದ ಕುಲ್ಲ ವೇದಿಕೆಗೆ ಬರ್ತದ ಧ್ವಜನ ಸ್ವೀಕಾರ ಮಲ್ಪಡು ಚಾಮುಂಡೇಶ್ವರಿ ಭಜನಾ ಮಂಡಳಿ ಬಡಗಬೆಳ್ಳೂರು ಆದಿಶಕ್ತಿ ಕೀರ್ತಿ ಭಜನಾ ಮಂಡಳಿ ಬಡಗಬೆಲ್ಲೂರು ಶ್ರೀ ಹರಿಹರೇಶ್ವರ ಭಜನಾ ಮಂಡಳಿ ಹೊಸಬೆಟ್ಟು ಆದರ್ಶ ಮಹಿಳಾ ಭಜನಾ ಮಂಡಳಿ ಹೇಮಾವತಿ ನಗರ ಕರ್ಮಾರು ಪಡೀಲು ಕಲ್ಲಡೇಲು ಸದಾಶಿವ ಭಜನಾ ಮಂಡಳಿ ನೀರ್ಮಾರ್ಗ ಬೊಣ್ಣಂತಿಲ ಧರ್ಮಶಾಸ್ತ್ರ ಭಕ್ತಿ ವೃಂದ ಕೂಳೂರು ವಸುಂಧರ ಭಜನಾ ತಂಡ ಮಂಜೇಶ್ವರ ವಸುಂಧರ ಕುಂಸಿತಾ ಭಜನಾ ಮಂದಿರ ಮಂಜೇಶ್ವರ ಗುರುಪುರ ಬಂಟರ ಮಾತೃ ಮಹಿಳಾ ಭಜನಾ ಮಂಡಳಿ ಶ್ರೀದೇವಿ ಭಜನಾ ಮಂದಿರ ಕ್ಷಮಿಸಿ ಶ್ರೀ ರಾಮಕೃಷ್ಣ ಭಜನಾ ಮಂಡಳಿ ಮಂಗಳೂರು ಸಾಳೆ ಶ್ರೀ ವಿಶ್ವನಾಥ ಮಹಾಗಣಪತಿ ಸೇವಾ ಸಮಿತಿ ಉಳಾಯಿಬೆಟ್ಟು ಬಂಟರೆಯನೆ ನಾಡವರ ಮಾತೃ ಸಂಘದ ಮಂಗಳೂರಿನ ಭಜನಾ ಮಂಡಳಿ ಮೂಡುಶೆಡ್ಡೆಯ ಶ್ರೀದೇವಿ ಭಜನಾ ಮಂದಿರದ ಭಜನಾ ಮಂಡಳಿ ಶ್ರೀದೇವಿ ಭಜನಾ ಮಂದಿರ ಶಕ್ತಿನಗರ ಶ್ರೀ ಕಾಳಭೈರವ ಮಂಜುನಾಥೇಶ್ವರ ಭಜನಾ ಮಂಡಳಿ ಮಟ್ಟಿ ಮಳಲಿ ಶ್ರೀ ಶ್ರೀನಿವಾಸ ಭಜನಾ ಮಂಡಳಿ ಕೊಡೆತ್ತೂರು ಕಿನ್ನಿಗೋಳಿ ಶ್ರೀ ಮಲ್ಲಿಕಾರ್ಜುನ ಭಜನಾ ಮಂಡಳಿ ಸ್ವಾಮಿಲ ಪದವು ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಬಜ್ಪೆ ಶ್ರೀ ಹರಿ ಭಜನಾ ಮಂಡಳಿ ವಿಕಾಸ ನಗರ ಕೈಕಂಬ ಶ್ರೀ ಜಗನ್ನಾಥ ಭಜನಾ ಮಂಡಳಿ ಕಾಜಿಲ ಪೊಳಲಿ ಶ್ರೀ ಕ್ಷೇತ್ರ ಪೆರರ ಭಜನಾ ಮಂಡಳಿ ಬಜ್ಪೆ ಶ್ರೀ ಮಾತೃ ಭಜನಾ ಮಂಡಳಿ ಬಡಗಬೆಳ್ಳೂರು ಬೇಟೆ ಹೂವಾಂಡಲ ತಂಡ ಕುದರಲೆಪ್ಪಂದಿನ ಬೈತುತ್ತಿನ ದೈದೈದ ವೇದಿಕೆಗೆ ಬತ್ತದ ತಾಳ ಬೊಕ್ಕ ಓಂಕಾರ ಧ್ವಜನ ಪಡೆಯುವುದು ಇನಿತ ಭಜನಾ ತಂಡದ ಪ್ರತಿ ಒಂಜಿ ಸದಸ್ಯರನ್ನ ಗಮನಗೂ ಸುರುಕಾದ ಎಂಗನ್ನ ಒಂಜಿ ಅನೌನ್ಸ್ಮೆಂಟ್ ವಾಹನ ಎದುರು ಪೋಂದು ಐದು ಪಿರಾವುಗು ಚೆಂಡೆ ವಾದನದ ಕುಲುಪುವೆ ಆ ಚೆಂಡೆ ವಾದನದ ಬೊಕ್ಕ ಒಂತೆ ಅಂತರದೀದು ಭಜನೆಗೆ ಅಂತರದೀದು ಭಜನಾ ತಂಡದ ಎಂಗುಲು ಕ್ರಮ ಸಂಖ್ಯೆ ನಿತ್ಯ ಘೋಷಣೆ ಮಲ್ಪುವ ಆ ಪ್ರಕಾರ ಪೋಡು ಮಧ್ಯ ಭಾಗೋಡು ಎಂಗಲ್ನ ಭಜನೆದ ರೆಕಾರ್ಡಿಂಗ್ ವಾಹನ ಹಾಕೊಂಡು ಆ ರೆಕಾರ್ಡಿಂಗ್ ವಾಹನಡು ಭಜನೆ ಎತ್ತುಂಡು ಆ ಭಜನೆಗೆ ತಕ್ಕ ನಿಗುಲು ತಾಳ ಬೊಕ್ಕ ನಿಕಲ್ನ ಕುಣಿತನ ಮಲ್ಪೋಡು ಬಂದು ವಿನಂತಿ ಮಲ್ತಂದಿಲ್ಲ ದಯದೀದು ಭಜನಾ ತಂಡದ ಪ್ರಮುಖರು ಮಾತ್ರ ಬತ್ತದ ಧ್ವಜವನ್ನು ಪಡೆಯುವುದು ತಂಡದ ಒಂದೇ ಸದಸ್ಯ ಬತ್ತದ ಪಡೆಯುವುದು ಬಂದು ವಿನಂತಿ ಮಲ್ತಂದಿಲ್ಲ ಸಮಯಾವಕಾಶ ಇಚ್ಚಿ ಇತ್ತನೆ ಪುರ್ತು ತಡಾಂಡ್ ಆಯ್ನಾತ್ ಬೇಗ ಶೋಭಾಯಾತ್ರೆ ಮುಲ್ಪುರ್ದು ಪಿದಾಡೋಡ ಏನೇಳ್ದ ಹತ್ರ ಮಾತೆಲ್ಲ ಸಹಕರಿಸೋಡು ಬಂದು ವಿನಂತಿ ದಯದೀದು ಗಣೇಶೋತ್ಸವ ಸಮಿತಿದ ಮಾತ ಸ್ವಯಂ ಸೇವಕರಣ ಮೆರವಣಿಗೆ ಸಾಗಿನಾಗ ಭಜನಾ ತಂಡಗಳಿಗೆ ಒವೇ ರೀತಿಯ ಸಮಸ್ಯೆ ಆವಂದಿ ಲೆಕ್ಕ ವಾಹನ ಪಡ್ ಬಾಕಿದ ಜನಕುಲು ತಂಡದ ನಡುಟು ಸೇರುನಾವಡ್ ಒವೇ ಸಮಸ್ಯೆ ಆವಂದಿ ಲೆಕ್ಕ ತೂಡೈನಂಚಿನ ಕರ್ತವ್ಯ ಗಣೇಶೋತ್ಸವ ಸಮಿತಿದ ಸ್ವಯಂ ಸೇವಕರುಂಡು ಮಾತ ಸ್ವಯಂ ಸೇವಕರ್ಲ ಶಿಸ್ತುಬದ್ಧವಾದ ಈ ಮೆರವಣಿಗೆ ಶಿಸ್ತುಬದ್ಧವಾದ ಮಾತರಿಗಳ ಒಂಚು ಮಾದರಿಯ ನಂಚಿನ ಮೆರವಣಿಗೆ ಅವಡು ಪಂಪನಂಚಿನ ಸಂಘಟಕರ್ನ ಪರಿಕಲ್ಪನೆ
ಶ್ರೀ ಮಹಾಗಣದೇವರ ಜನಾರ್ದನಕ್ಕೆ ಗೋವಿಂದ ಗೋವಿಂದ ಬುದ್ಧಿರ್ಬಲ ಸ್ಮರಣಾರ್ಥವೇ. ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಭಗವಂತ ಹನುಮಾನ್ ಕಿ ಜೈ. ಆಂಜನೇಯ ಜೈ ಬಾಲರಾಮ ಜೈ ಭದ್ರತ ಬಲರಾಮ ಜೈ ಹನುಮಂತ ಯಮರಕ್ಷಿತೋ ಯಮ ಭಕ್ತರನ್ನು ಧರಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಭಗವಂತ ಹನುಮಾನ್ ಕಿ ಜೈ. हनुमान की जय. आंजनेय बलवीर तुलित परधाम हनुमंत यमरक्षितो राम भक्तरनु करितो. जय जय हनुमान जय गुरु जय जय हनुमान जय जय हनुमान जय गुरु जय जय हनुमान और भक्त हनुमान की जय. स्मरणे कोडु श्री राम जय राम राम सेवय कोडु श्री राम जय राम राम स्मरणे कोडु श्री राम जय राम सेवय कोडु श्री राम जय राम रामायणದ ಕಥೆಗಳು ಒಂದು ಕೋಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ರಾಮ ಸ್ಮರಣೆ ಕೊಡು ಶ್ರೀ ರಾಮ ಜಯ ರಾಮ ರಾಮ ಸೇವೆಯ ಕೊಡು ಶ್ರೀ ರಾಮ ಜಯ ರಾಮ ರಾಮ ಜಯ ರಾಮ
पितवारि जनेत्र तारा प्रिया श्रीनिवासराया वारि जनय पति वारि जनाभने वारि जगव पितवारि जनेत्रने वारि जनेत्र भारत भावने वारि जगाडव कारणगुरे वारैया बाबा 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 बसुगाडा प्रिया श्रीनिवासराया बसुगाडा प्रिया श्रीनिवासराया महाराजनकमंतारया देवैया दिया बारैया ये नारसिंह कंद विरंजन दीवाना महेंद्र जनक करुणादि मुनि वृंद आनंद जीवन बसुधारा प्रिया श्रीनिवासराया प्रिया श्रीनिवासराया
Ram Jai Jai Ram ರಾಮ ಸೇವೆಯ ಕೊಡು Shri Ram Jai Ram Jai Jai Ram ರಾಮಾಯಣದ ಕಥೆಯೊಳು ಬಂದು ಕೂಡು Jai Jai Hanuman Jai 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 Hanuman Jai Jai Hanuman Jai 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 Hanuman ರಾಮ ಸ್ಮರಣೆ ಕೊಡು Shri Ram Jai Ram Jai Jai Ram ರಾಮ ಸೇವೆಯ ಕೊಡು Shri Ram Jai Ram Jai Jai Ram ರಾಮಾಯಣದ ಕಥೆಯೊಳು ಬಂದು ಕೂಡು Jai Jai Hanuman Jai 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 Hanuman Jai Jai Hanuman Jai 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 Hanuman ದಾಸ ಕೇಶವನುತ ಮಾರುತಿ ಹನುಮ ದಾಸ ಕೇಶವನುತ ಮಾರುತಿ ಹನುಮ ಆಸಾದ್ರೆ ಹರ ಜೈ ಬಲ ಭೀಮ Jai Jai Hanuman Jai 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 Hanuman Jai Jai Hanuman Jai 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 Hanuman ಭಕ್ತವರ ಕುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ Jai Jai Hanuman Jai ಭಕ್ತವರ ಕುಳಿತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ Jai Jai Hanuman Jai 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 Hanuman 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 Balaputra Hanuman ki Jai
రెడీ ఉంది